ಇಟೆ ನಂಗೆ ತೋಜಿನಪ್ಪು ನಾವು ಕೋಟಿ ಚೆನ್ನೈರ್ನ ಭಾವಚಿತ್ರ ಈ ಒಂಜಿ ಭಾವಚಿತ್ರನು ಎಂಕ್ ಪ್ರತಿಷ್ಠಾನದ ಮುಖಾಂತರ ಪರೀಕ್ಷಣೆ ಮತ್ತು ರಚನೆ ಮಾಡ್ದ. ಈ ಭಾವಚಿತ್ರನು 450 ವರ್ಷದ ಪಿರಾವಡು ಕೋಟಿ ಚೆನ್ನೈರು ತೂತಿನ ಜನಕುಲು ಅಗಲ ಬಗ್ಗೆ ತಿರಿದಿನ ಜನಕುಲು ಪಾಡ್ದನ ಕಟ್ಟಿಯರು. ಆ ಪಾಡ್ದನ ಕಟ್ಟನಾಗ ಆ ಕಾಲೋಡು ಇಸದಲ ಫೋಟೋ ತೆಪ್ಪನ ಚಿತ್ರ ಸಿಸ್ಟಮ್ ಇಜ್ಜಿ ಅಂಡ್ ಅಗಲ್ನ ಬ್ರೈನ್ ಇಡ್ ಅಗಲು ಫೋಟೋಗೆ ಎತ್ತಿತ್ತೇರು ಎಂಜಿಗೆ ಎತ್ತಿತ್ತೇರು ಬಂಡ ಪಾಡ್ದಂದ ಉಲಾಯ್ಡ್ ಅಗಲು ಪಣ್ಪೆರಲಿ ದೈಹಿಕವಾದ ಅಗಲು ಎಂಚೆತ್ತೇರು ಮಾನಸಿಕವಾದ ಅಗಲು ಎಂಚೆತ್ತೇರು ಅಗಲ ಪ್ರವೃತ್ತಿ ಎಂಚೆತ್ತನ ಬಂಡ ವಿವರಣೆ ಪಾಡದ ಉಲಾಯ್ ಬರ್ಪು ಬಹಳ ಸ್ಪಷ್ಟವಾದ ಪಣ್ಪೇರು ಏನ ಬಂಡ ತರೇಕ್ ಚಪ್ಪರೊಂಬು ಕೆವಿಕ್ ಗುಂಡಲ ಕೆಕ್ಕಿಲ್ಗು ಪಿಲಿವುಗುರು ಸರಪೊಲಿ ಸೊಂಟಗು ಒಡ್ಡಿ ನೇವಲ ಚಲನ ಗೆಜ್ಜ ಕಾರ್ಗ್ ಕಾಲ್ ಕಡಗ ಕೈಕ್ ಕೈ ಕಡಗ ಆಜಚ್ಚಿ ಅಲವಡು ಮೂಜಚ್ಚಿ ಬುಲ್ಲಿಡು ಮಲ್ದಿನ ರಾಮಕೆಂಗಡೆ ಪಂಟಿನ ಸೂರ್ಯ ಅಗಲ ಕೈಟುಂಡ್ರು ಮಾಡ್ತಾರೆ. ಒಂದು ಅಗಲ ದೇಹದ ವರ್ಣನೆ ಮಾಡ್ತಾರೆ, ಅಗಲ ಪ್ರವೃತ್ತಿ ಇಂಚೊಂಡು ಬಂದ ವರ್ಣನೆ ಮಾಡ್ತಾರೆ ಬಂಡ ಒಂಜಿ ಸಂದರ್ಭ ಪಂಪೇರು ಕೋಟಿ ಚೆನ್ನೈರ್ನಗಲು ಬಂಡ ಕೋಟಿ ಚೆನ್ನೈರ್ನಗಲು ಒಂಜಿ ಇಳಿಜಾರು ಪ್ರದೇಶ ನಡ್ತಂಪೋದು ಪನಗ ಕೋಟಿ ಚೆನ್ನೈರ್ನಗಲು ಪತ್ತೋಡು ಅದನ್ನು ಬಂಧನ ಮಲ್ಪೋಡು ನೇರವಾದ ಅಗಲನ್ನು ಎದುರು ಸೇರಾಪುಜಿ ಅವೇನು ಪರೋಕ್ಷವಾದ ಅಗಲಿನ ಬಂಧನ ಪಾಡೋದು ಅಗಲಿನ ಸಂಚು ಪಾಡೋದು ಉಪ್ಪೇರು. ಸಂಚು ಪಾಡೋದು ಉಪ್ಪನಾಗ ಆ ಕಾಲೋಡು ಎಣ್ಣೆ ಮಾರುನ ಒಂಜಿ ರಡ್ಡು ಜನ ಕೊಡು ಜನಗಳು ಒಂದು ಬೆಟ್ಟೊಡ್ದು ಆಪೇಲ್ ಪೋದು ಮಾರ್ದು ಸಾಯಂಕಾಲ ಪಡ ಸೂರ್ಯಾಸ್ತಮಾನ ಪಿರ ಬಂದಾಗ ಅಗಲಿಗೆ ಏನವೋ ಒಂಜಿ ತಯಾರು ಮಾಡ್ತಾ ಉಪ್ನಾಗಲ ಮನಸ್ಸು ದೊಲಾಡುಂಡು ಅದಾಗ ಇರುವೇರು ಎದುರು ಬರ್ಪೇರು. ಇರುವೇರು ಎದುರು ಬತ್ತಿ ಸಾತಿಗೆ ಈ ರಡ್ಡು ಜನ ಪೊಡು ಜನಗಳು ಕಿಸ್ಕಾ ಬಂಡ್ ತೆಲ್ಪೇರು. ಕಿಸ್ಕಾ ಬಂಡ್ ತೆಲ್ತಿಗಿಡ ಮುಗಲ್ ಪಂಪೇರು ಎಂಕಲ್ಲ ಮರ್ಲುದು ಈಗ ತೆಲ್ತಾರ ಅಥವಾ ಪೊರ್ಲುದು ತೆಲ್ತಾರ ಈ ತೆಲ್ತಿನ ಕಾರಣ ಪಡೋಂಟಾರು ಅದಾಗಲ್ ಪಂಪೇರು ಏನ ಬಂಡಾಗ ನಿಗಲ್ನ ಪೊರ್ಲುದು ತೆಲ್ತಿನತ್ತು ಎಂಕ ಮರ್ಲುದು ತೆಲ್ತಿನತ್ತು ಪಡ್ಡಾಯ ಪಕ್ಕೋಡು ಪರ್ಮಳ ರಾಜ್ಯೋಡು ಒತ್ತೆಪ್ಪ ಕಿಲರುಡು ಒರಿಯಮ್ಮ ಶಪಗು ಇರುವೇರು ಇದೇವುಲ್ಲ ಬಂಟೇರು ಪುಟ್ಟದರಿಗೆ ಪಲಯ ಬುಧರು ಕೋಟಿ ಮಿಗ್ಗೆ ಬುಧರು ಚೆನ್ನೈಗೆ ಮನುಷ್ಯ ಮರ್ಲೇರು ಕೊಳಲ ದೀರೇರು ಅಗಲು ಬರೋದಿಲ್ಲೇರು ಅಗಲಿನ ಪತ್ತೆರೆಗೋಸ್ಕರವಾದ ಮರಟು ಮರ ಬಿರು ನೆಲಟು ನೆಲ ಮಾಲೆ ತೊಡಗುಲ್ದೇರು ಅವು ನಿಗಲೆಗ ಕುಡೋರಿಗೆ ಗೊತ್ತುಜಿ ಆಡ ಪಕ್ಕತ್ತು ವನಗ ನಿಗಲು ಸಿಗುಪೂರ್ವರತ್ತ ಪಂಪಿನ ಈಗ ಮನಸ್ಸು ಬರ್ತಡೆ ಹಿಂಗ ತೆಲ್ಕೆ ಬರ್ತಾರೆ ಮಣ್ ಪಂಪೇರು ಅದಾಗ ಅಗಲು ಪಂಪೇರು ಏನ ಮಣ್ಣಾಗ ಎದುರುಡು ಬರ್ಪಿನೇನು ಅರೆಬೇನೋಡು ಪಿರೋಡು ಬರ್ಪಿನೇನು ನಿಜ ಬೇನೋಡು ಅನ್ನೋದು ಪಂಪೇರು ಅಪ್ಪಂಡ ಎದುರುಡು ಬರ್ಪಿನೇನು ಅರೆ ಬೇನೋಡು ಬಣ್ಣ ಪಿರೋಡ್ ಬರ್ಪಿನೇನು ನಿಜ ಬೇನೋಡು ಬಣ್ಣ ದಂಡ ಎದುರುಡು ಬರ್ಪಿನೇನು ಅರ್ಥ ಮಲ್ತ ನೋಡು ದಂಡ ಅರ್ಧನೇ ಅವಕಾಶ ಯಾವಂಡು ಅಂಡ್ ಪಿರೋಡ್ ಬರ್ಪಿನೇನು ಅರ್ಥ ಮಲ್ತ ನೋಡು ದಂಡ ನಿಜ ಬೇನೋಡು ಬಣ್ಣ ಅವು ನಿಜವಾದ ಒಟ್ಟು ಗೊತ್ತು ಮಾಡ್ಕೊಡು ಅಂಚಿತ್ತಿನ ಒಂದು ಪ್ರವರ್ತಿನ ಅಗಲು ಆ ಪಾಡದಂದು ದಿಜದಿತಾರೆ ಅಂಡ್ ಸದ ಎಂಕಲ್ ಅವೇನೇ ಎಂಕಲ್ ಪಾಡ್ದ ಚಿತ್ರಕಲಾವಿದರನಗಂಡ ಈ ಒಂಜಿ ರೂಪ ಕೊಡ್ತ ಆ ಪ್ರಕಾರವಾದ ತರೆ ಚಪ್ಪರೊಂಡು ಕೆಬಿಕ್ ಗುಂಡಲಂಡು ಕೆಕ್ಕಿಲಿಗೆ ಪಿಲಿ ಉಗುರು ಸರಪೊಲಿ ಮಾಡ್ದ ಸೊಂಟಗು ಒಡ್ಡಿ ದೇವಲ ಚಲನ ಗೆಜ್ಜ ಕಾಲ್ ಕಡಗ ಕೈಗೆ ಕೈ ಕಡಗ ಆಜಚ್ಚಿ ಅಲವಡು ಮೂಜಚ್ಚಿ ಬುಲ್ಲಿಡು ಮಲ್ದಿನ ಸೂರ್ಯ ಬಿರುಪಗಾರಿ ಕೈಟುಕೋದು ಎಂಕಲ್ ಈ ಒಂಜಿ ಭಾವಚಿತ್ರನು ರಚನೆ ಬಂತು. ಸರ್ ಯಾಪಲ ಕೋಟಿ ಚೆನ್ನೈರಿನ ಇನೇ ಉಲ್ಲ ಬಂಟೇರು ಪನ್ಪೇರತ್ತೆ ಯಾವ್ದಾದ್ರು ಪಂಡ ಇನ ಉಲ್ಲ ಬಂಟೇರು ಪಂಡ ಇನೇಟೇ ಉಪ್ಪುನಗಲು ಪಂಡ ಸದಾ ಒಟ್ಟುಡೆ ಉಪ್ಪುನಗಲಿಗೆ ಇನ ಉಲ್ಲ ಬಂಡ್ ಮಾಡ್ತೇರು ಅವಳಿಡು ಕೆಲವು ತರ ಉಂಡು ಅವಳಿ ಪುಟ್ಟನಾಗ ಒಂಜಿ ಆಣು ಒಂಜಿ ಪೊಣ್ಣು ಪುಟ್ಟನೋಂಡು ಅಗಲ್ಲ ಅವಳಿಲು ರಡ್ಡು ಜನ ಆಣಲು ಪುಟ್ಟಿಯಲ್ಲ ಅಗಲ್ಲ ದೈಹಿಕವಾದದ್ದು ವ್ಯತ್ಯಾಸ ರೂಪ ಅವಳ ಅವಳಿಲು ಮಾನಸಿಕವಾದಲ್ಲ ಕೆಲವರು ವ್ಯತ್ಯಾಸ ಪುಂಡು ಅವಳ ಅವಳಿರು ಇರುವೇರು ಆಣುಜೋಗಲು ಪುಟ್ಟುಂಡ್ಲ ಒರಿ ಊರುಡುಪ್ಪೇರು ಒರಿ ದೂರದ ಬೊಂಬಾಯಿಡುಪ್ಪೇರು ಅಗಲ್ಲ ಅವಳಿಲು ಆಂಡ ಈ ಕೋಟಿ ಚೆನ್ನೈರ್ನ ವಿಷಯ ಅವಳಿತನ ಒಂಜಿ ಪ್ರತ್ಯೇಕವಾದುಂಡು ಅಗಲ ಇನೇ ಉಲ್ಲ ಬಂಟೇರು ಪಂಡ ಒಂಜೇ ಉದ್ದೇಶಗೋಸ್ಕರವಾದ ಒಟ್ಟುಡೆ ಜೀವನ ಮಾಡ್ತದ್ದು ಎಂಚೆ ಒಟ್ಟುಡು ಪುಟ್ಟದು ಬರ್ಪೇರ ಅಂಚಿನ ಅಂತ್ಯಲ ಒಟ್ಟುಡೆ ಆದದು ಅಗಲ ಉಪ್ಪು ನೆಟಸದು ಅಗಲ ಇನೇ ಉಲ್ಲ ಬಂಟೇರು ಬಂಡದು ಪ್ರತಿ ಒಂಜಿ ಕೆಲಸಗಳ ಇನೇ ಉಲ್ಲ ಬಂಟೇರು ಅಗಲು ಉಳ್ಳೇರು ಸಹಕಾರ ಉಳ್ಳೇರು ಬಂದು ಮಾಡ್ತಾರೆ. ನಗಲ ವೀರ ಮರಣ ಆಗಲ ಕೋಟಿನ ಅವಸಾನದ ಬೆರಿಕೆ ಚೆನ್ನೈಲ ವೀರ ಮರಣ ಮಲ್ತದ್ದು ಆಗಲ ಒಟ್ಟಿಗೆ ಪುಟ್ಟನಾಗ ಒಂಜಿ ಆಮೆ ಸಯ್ಯನಗ ರಡ್ಡು ಸೂತಕ ಆವರೆ ಬಲ್ಲಿ ಅಡ್ಡ ಒಂಜೇ ಸೂತಕ ಆವಡು ಪಂಪಿನ ನಿರ್ಧಾರ ಮಲ್ತದೆ ಪಂಡದೇ ಆಗಲು ಮಾಡ್ತಾರೆ. ಅಣ್ಣ ಪುಟ್ಟನ ನಂಗೆ ಒಂಜಿ ಆಮೆ ಅಡ್ಡ ಸಯ್ಯನ ರಡ್ಡು ಸೂತಕ ಆವರೆ ಬಲ್ಲಿ ಪಂಪಿನ ಕರಣ ಕೊರದೆ ಆಗಲು ವೀರ ಮರಣ ತೆತ್ತಂತಾರೆ.